ಹಾಯ್ ಮತ್ತಿರಿಗ್ಲ ಹಾಯ್ತು ಬಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿರಲೆ ಅಂಚನೆ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ ಚೊಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಆಗ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನ್ನು ಮಲ್ಪುನ ರೆಸಿಪಿ ದಾದ ಪಂಡ ಮಾಂಜಿ ಕಿಂಜಿಗಿಂಜ ಕಪ್ಪು ಮಾಂಜಿ ಕಿಂಜಿಗಿಂಜ ಉಂಡು ಸೈಜ್ ಮಸ್ತ್ ಮಲ್ಲ ಇಜ್ಜಿ ತುಲೆ ಈ ಸೈಜ್ದ ಮೀನುಂಡು ನೆತ್ತ ಯಾನು ಪೆಪ್ಪರ್ ಮಾಂಜಿದ ಪೆಪ್ಪರ್ ಫ್ರೈ ಮಲ್ತೊಂದುಲ್ಲೆ ಈಪಲ ನಮ್ಮ ಮುಂಚಿದ ಪೊಡಿ ಬೊಕ ಗ್ರೀನ್ ಮಸಾಲ ಕಾಯಿ ಮುಂಚಿ ಪೂರ ಪಾಡ್ದು ಮಲ್ಪ ಇನ್ನು ಪೆಪ್ಪರ್ ಪಾಡ್ದು ಒಂಚಿ ಮಾಂಜಿದ ಫ್ರೈ ನಿಗನೊಟ್ಟಿಗೆ ಶೇರ್ ಮಲ್ಪರ ಉಲ್ಲೆ ಇಂಚನೆ ಫಸ್ಟ್ ಮೀನು ಪೂರ ಕ್ಲೀನ್ ಮಲ್ತದು ಗೆತೊನ್ವೇನು ಸುಮಾರು ಮೀನುಂಡು ಇದು ಮಾತೆತ್ತೇನು ಪೆಪ್ಪರ್ ಮಲ್ತೊಂದಿಜ್ಜಿ ಏನೊಂಜಿ 4 ಮೀನು ಕ್ಲೀನ್ ಮಲ್ತದು ಐಕ್ ಪೆಪ್ಪರ್ ಮಸಾಲ ಪಾಡೊಂದುಲ್ಲೆ ಇದು ಕ್ಲೀನ್ ಮಲ್ತದ ಮೀನು ದೀಯೆ ಯಾನು ನೆಕ್ ಫಸ್ಟ್ ಗುಂಡತೆ ಯಾನು ಪೆಪ್ಪರ್ ಪೌಡರ್ ಪಾಡ್ವೆ ಒಂಜರ ಸ್ಪೂನ್ ದಾದ ಪಾಡೊಂದುಲ್ಲೆ ಅವು ಖಾರ ಉಂಡತೆ ಅಂಚದ ಒಂಜರ ಸ್ಪೂನ್ ದಾತ ಇಯವು ಅಂಚನೆ ಎಂತ ಮಂಜೋಲ್ ಪಾಡೊಂದುಲ್ಲೆನು ಐಟ್ ಬೊಕ್ಕ ರುಚಿಗೆ ಬೋಡೈನತ್ತು ಉಪ್ಪು ಬೊಕ್ಕೇನು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ನುಂಡತಿ ಸರಿಟ್ ಗುದ್ದದ್ ಪಾಡೊಂದುಲ್ಲೆ ಪೇಸ್ಟ್ ಪಾಡೊಂದು ಇಜ್ಜಿನೆಕ್ಕ ಮೀನ್ದ ಉಲ್ಲೆ ಮಸಾಲ ಲಾಯ್ಕಿಟ್ಟು ತಾಗೋಡು ಪುಳಿക്ക് ಲಿಂಬೆ ಪುಳಿ ಪಾಡೊಂದುಲ್ಲೆ ನಿಕುಲು ಓ ಪುಳಿಲ ಪಾಡುಲಿ ಲಿಂಬೆ ಪುಳಿದ ಟೇಸ್ಟ್ ಶೋಕ್ ಹಾಕೊಂಡು ಪೆಪ್ಪರ್ ದಿಕ್ ಐಕ್ ಅದೇನು ಲಿಂಬೆ ಪುಳಿ ಪಾಡೊಂದುಲ್ಲೆ ಒಂಜಿ ಲಿಂಬೆ ಪುಳಿ ಪಾಡುವೆನು ನೆಟ್ಟು ನೀರು ಒಂತುಂಡು ಓಕೆನು ಬಿತ್ತಲ ಬೂರ್ಂಡು ಕೆಲವು ಗೆತ್ತೆ ಅಂಡಲ ಬೂರ್ಂಡವು ಪೆಜ್ಜಿ ದೆಪ್ಪೊಂಡು ಮಾತ್ರ ಬಿತ್ತಿನ ನೆಟ್ಟು ಮಿಕ್ಸ್ ಮಲ್ಪೊಡ್ಚಿ ಸರಿ ಅದು ಮಸಾಲ ನಿಕ್ಕು ತಾಗಾಗ ಮೀನಿನ ಬರ್ತಿಗೆ ತೊಂದೆ ಮೀನಿಂದ ಬಂಜಿದ ಸೈಡ್ ಇಡ್ಲ ಅಂಚನೆ ಒಂತೆ ಮಸಾಲನ್ನು ಜಿಂಜಾಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಪಾಡ್ದಿನೇನು ಇಲ್ಲಿ ಮಸಾಲ ಪಾಡ್ದು ಪೂರ ರೆಡಿ ಆಂಡು ಒಂತೆ ಪೊಡ್ತು ದೀಕನಮ ದೀದು ಬೊಕ್ಕ ಮಸಾಲ ಒಂದು ಮೀನಿನ ಫ್ರೈ ಮಲ್ಪಗ ಮಸಾಲ ಒಂತೆ ಒಯ್ತು ನೋಡು ಐಕ ಅದು ಯಾನು ಒಂತೆ ಪೊಡ್ತು ಮಸಾಲ ತಾಗದು ಇಂಚನೆ ದೀಪೆ ಒಂದೇನು ಮಸಾಲ ಒಯ್ತೊಂದು ಮೀನು ರೆಡಿ ಆತನು ತುಲೆ ಇತ್ತೆ ಏನು ಒಂತೆ ರವೆ ದೆತ್ತೊಂದೆ ರವಟ್ಟು ಡಿಪ್ ಮಲ್ತದು ರವೆ ಸರಿಟ್ಟು ಪಾಡ್ದು ಮೀನಿನ ಫ್ರೈ ಮಲ್ಪಗ ರವೆ ಫ್ರೈ ಮಸ್ತ್ ಶೋಕ್ ಹಾಕೊಂಡು ಪೆಪ್ಪರ್ದ ಮಲ್ಲ ಮಲ್ಲ ಮಾಂಜಿ ಅತ್ತು ಕಿಂಜಿಗಿಂಜ ಮಾಂಜಿ ಉಂಡು ಸರಿ ರವೆ ಪೂರ ಪಾಡುಂಡೇನು ಅಂಚನೆ ರವೆ ಪೂರ ಪಾಡ್ದು ರೆಡಿ ಆಣತೆ ಅಂಚನೆ ಇಂಚಿಡು ತವದೀತೆ ಐಕ್ಲ ಎಣ್ಣೆ ಪಾಡ್ದು ಗ್ಯಾಸ್ ಆನ್ ಮಲ್ದೇನು ಎಣ್ಣೆ ಒಂತೆ ಬೆಚ್ಚಾವಾಡು ಇದು ಎಣ್ಣೆ ಬೆಚ್ಚ ಒಂದು ಬತ್ತಂಡು ನೆಕ್ ಮೀನು ಪಾಡೊಂದುಲ್ಲೆ 4 ಮೀನಿಗೆ ತಂದೈತೆ ರಡ್ಡೇನು ಫಸ್ಟ್ ಫ್ರೈ ಮಲ್ತೊನ್ವೇನು ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಪುಂಡು ಇಂಚವರ ಖಂಡಿತ ಟ್ರೈ ಮಲ್ತುಲೆ ಖಾರ ಹಾಪುಂಡ್ಲ ಆಯ್ಕಿಡು ಕೊಡಕ್ಕೆನದ ಮಸಾಲ ಹಾಪುಂಡು ಒಂದು ಸೈಡ್ ಕಾಯ್ದುಂಡು ಕುಡೊಂದು ಸೈಡ್ ಟರ್ನ್ ಮಲ್ಪಾಡ್ಗ 2 ಸೈಡ್ಲ ಮೀಡಿಯಂ ಫ್ಲೇಮ್ ದೀದು ಮೀನಿನ ಫ್ರೈ ಮಲ್ಪೋಡು ಚಿನ್ನ ಕರೆಂಟುನ ಚಾನ್ಸಸ್ ಜಾಸ್ತಿ ಪುಂಡು ಫಾಸ್ಟ್ ದೀಯಡ 2 ಸೈಡ್ ಇಡ್ಲ ಕಾಯೊಂದು ಬೈದನ್ ಮೀನು ಮಸ್ತ್ ಫಾಸ್ಟ್ ದಿನ ಪೂರ ಕಪ್ಪ ಹಾಪುಂಡು ಐಕೋಸ್ಕರ ಎಪ್ಪುಡೊಂಜಿ 2 ಮೀನಿನ ಕಾಯದು ಮೀನು ರೆಡಿ ಆತನು ತುಲೆ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಟೇಸ್ಟ್ಲ ಆತನು ಇಂಕ್ಲ ಮಸ್ತ್ ಇಷ್ಟ ಅಂಡು ಪುಳಿಗೆ ಲಿಂಬೆ ಪುಳಿ ಪಾಡ್ಯಾಡ ಐತ ಟೇಸ್ಟ್ ಮಸ್ತ್ ಪೆಪ್ಪರ್ಗೆ ಕಾಂಬಿನೇಷನ್ ಎಡ್ಡೆ ಹಾಪುಂಡು ಬೇತೆ ಅವು ಈಜಂದಾಂಡ ಬೇತೆ ಪುಳಿಲ ಪಾಡೋಲಿ ಲಾಯ್ಕಡು ಕಾಯ್ದು ಮೀನು ರೆಡಿ ಆತನು ಫ್ರೈ ಆದ ಸಿಂಪಲ್ ರೆಸಿಪಿ ಓಕೆ ನಾನು ವಿಡಿಯೋ ಪಾಡ್ದಲ್ಲ ಮಸ್ತ್ ದಿನ ಅಂಡು ಒಂಜಿ 10 ದಿನ ಮುಟ್ಟ ಆಣಂದು ಅಂಚಾದು ತೂಲೈತೆ ಫ್ರೈ ಆಯ್ಬೊಕ್ಕ ಇಂಚ ಉಂಡು ಬಂತು ಜೊಂದುಲ್ಲ ಲಾಯ್ಕ್ ಫ್ರೈ ಆದ ಮಾಸ ಪೂರ ಬೇಯ್ತದು ರೆಡಿ ಆತನು ಅಂಚಿನಿ ಸುಮಾರು ದಿನಡ್ದು ಬೊಕ್ಕ ಒಂಜಿ ನಿಕ್ಲೆಗ್ಲ ಎಡ್ಡೆದ ರೆಸಿಪಿ ಶೇರ್ ಮಲ್ಪಗ ಬಂದು ವಿಡಿಯೋನ ಪಾಡೊಂದುಲ್ಲೇನು ಅಂಚೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಒಂದು ಲರಂದ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋ ನೀಟಿಗೆ ಎಂಡ್ ಮಲ್ಪ ಓಕೆ ಬಾಯ್.